Friends, welcome back to my YouTube channel. ಏನ್ ಚೋಲಾರ್ ಮಾತಿರಲ್ಲ ಸೌಖ್ಯ ಪಂದ್ಯ ಇನ್ನೊಂದು ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿ ಜರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಇನ್ನು ಎಂಕ್ಲು ಮಾತೆರ್ಲ ಸೇರ್ದ. ಹಾಯ್ ಬಲ್ಲೆ. ಹಾಯ್. ಅಮ್ಮ ಒಲ್ಲೇರು ಮೂಲು ಮೆಗ್ದಿಲ ಪಲ್ಲಿಲ ಕುಲೊಂದು ಪಾತೇರ್ವೇರು. ಹಾಯ್ ಬಲ್ಲೆದೆ. ಇನಿ ಎನ್ನ ಅಣ್ಣನ ಬರ್ತಡೆ. ಅನ್ನೆ ಒಲ್ಲೇರು ನಿಕ್ಲೆ ತಜಪ್ಪದೆ. ಅಣ್ಣನ ಬರ್ತಡೆ ಮಾತೆರ್ಲ ಅಣ್ಣಗ ಆಶೀರ್ವಾದ ಮೋಕೆ ಮಾತೆರ್ಲ ಕೊರ್ಲೆ. ನಾನಾ ತಾರೆ ಎಡ್ಡ ಮಸ್ತ್ ಬೆಳವಡ್ ಪಂದ್ ಪೂರ ಆಶೀರ್ವಾದ ಇಪ್ಪಡ್. ಯಾನಂತೂ ಮನಸ್ಸಿರ್ ಪನ್ಪೆ, ಇಡೀ ಈ ಪ್ರಪಂಚಡ್ ಏತ್ ಖುಷಿ ಪೂರ ಉಂಡು ಅವ ಎನ್ನ ಅಣ್ಣ ತಿಕ್ಕಾಡು ಪಂದ್. ದಯಪಂಡ ಎನ್ನ ಮಲ್ಲ ಸಪೋರ್ಟ್ ಪಂಡ ಎಂಕ್ ಅನ್ನೆ. ಏನ ಪನ್ಪುನು, ಎನ್ನ ಫಸ್ಟ್ ಎನ್ನ ಪ್ರತಿ ಒಂಜಿ ಕಷ್ಟೋಡ್ ಆವಡ್ ಸುಖೋಟ್ ಆವಡ್ ಎನ್ನೊಟ್ಟುಗು ಇತ್ತನೆ ಎನ್ನ ಅಣ್ಣೆ. शाम को, शाम को, शाम को जाते हैं, इसके लिए बहुत जल्दी आ गए। केक लाने के लिए। केक लाने गया? नहीं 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 नहीं। केक के लिए गया। Happy birthday to you. Happy birthday to you. Happy birthday to Anna. Happy birthday to you. Happy cake cutting ಜನ ಎತ್ತುಂಡು. ಬಾಯ್ಸ್ ಪೂರ ಕೇಕ್ ಕಟ್ಟಿಂಗ್ ದಡೆ ಪೋತೇರು, ಗರ್ಲ್ಸ್ ಪೂರ ಮೂಲುಂತೊಂದಿರ್ ಲೈನ್. ಅನ್ನೆ ಜಿಯಾನುಗ್ಲ ಪಂದ್ ಕೇಕ್ ಕನದೇರು. ಒಂದು ಅನ್ನೆ ಕನದನ ಕೇಕ್. ಜಿಯಾನ್ನ ಬರ್ತ್ಡೇ ಗಾರ್ಮಣಿ ಬತ್ತಿ ತೈಕೋಸ್ಕರ ಕನದನ. ಒಂದು ಅಣ್ಣನ ಕೇಕ್, ಅಣ್ಣಗೆ ಕನದನ. ಎಂಕ್ಲೆನ ಕೇಕ್ ಕಟ್ಟಿಂಗ್ ಪೂರ ಆಂಡ್. ಮುಲ್ಲ ಒರಿಯಾಗ ಒರಿ ಒರಿಯಾಗ ಒರಿ ತಿನ್ಪ ಒಂದುಲ್ಲೇರ್. ಅಕ್ಲ ಅಕ್ಲೆ ತಿನ್ಪ ಒಂದುಲ್ಲೇರ್ ಅತ್ತ. ಎಂಕುಲೊಂಜಿ ಪಾಪದ ಅಕ್ಲುಲ್ಲ ಅಂತ ಒಜ್ಜಾಕ್ಲೆ ಗೇರೆಗ್ಲ. ಬೊಕ್ಕ ದಾದ ಪಂಡ, ಅನ್ನೆಲ್ಲ ಜಿಯಾನ್ಗೋಸ್ಕರ ಕೇಕ್ ಕನದೇರು. ಮುರ ನಿತಿಜರತೆ ಬರ್ಡೇ ಐಕೋಸ್ಕರ ಆರ್ ಪಾತಂಬ ಇದೇರು. ಬೊಕ್ಕ ಆಶಾನ ಅಕಲ್ನ ಒಂಜಿ ಕೇಕ್, ಬೊಕ್ಕ ಎಂಕ್ಲನ ಇಲ್ಲದ ಲೆಕ್ಕದ ಕೇಕ್ ಮಾತ ಇಲ್ಲದ ಮಾತೇರ್ನ ಲೆಕ್ಕ ಅಂಚ ಪೂರ ಆಂಡ್. ಸಾಂಗ್ ಪಲ್ಲೆ. ಜಿಯಾನ ಬೇತೇನೆ. ಆಯ್ ಓ ಕಟ್ ಮಲ್ಪನ್ ತೂ ಒಂದುಲ್ಲೆ. ತೋಜಪಾಯ ಶೆಟ್ಟಿಗೆ. ಶೆಟ್ಟಿ. ಎಂಕಲಿನಿ ಮಾತ ಪೂರ ಒಟ್ಟಿಗೆಲ್ಲ ಏರ್ಲ ಮಿಸ್ ಆತೇರ್ ಅಂದಿಜ್ಜಿ. ಮೆಗ್ಗಿ ಪಲಾಯನಕಲ್ ಪೂರ ಒಟ್ಟಿಗೆ ಆತೇರ್. ಮೂಲು ಒಂಜೆ ಒಟ್ಟಿಗೆ ಉಂಟು ಒಂದೇರು. ಎಂಕುಲು ಮೆಗ್ಗಿ ಪಲಿನಕಲು ಉಲ್ಲ ಮೂಲು. ಅಣ್ಣಗೆ ಎಂಚಾಂಡ್ ಬರ್ತಡೆ? ಸಿಂಪಲ್ ಅದು ಅಣ್ಣ. ಎಂಚಾಂಡ್ ಸಿಂಪಲ್ ಅದು ಬರ್ತಡೆ? ರಮ್ಯಾ. ಯಾನೊಂಚೂರೆ ಕೊರೊಂದಿಲ್ಲ. ಬೊಕ್ಕ ತಿಂದ್ರ ಬೋಡ ತೈಕ್. ಜಿಯಾನದೇ ಇದೆ. ಜಿಯಾನ್ ಒಂಜಿ ತುಂಡು ಕೇಕ್ ಬತ್ತೊಂದು ತಿರ್ಗೊಂದುಲ್ಲೆ. ಇರ್ನ ಮಲ್ಲ ಪಲ ಕೊರಿಯರ್ ಅನ್ನ ಅರೆಗ. ಬಾವೆ ಬಾವೆ. ಅನ್ನಾಗ ಮೂಜಿ ಬಾವರ್ಲು. ಒಂಜಿ ಪೂರ ಪೂರ. वैसे हम पड़े जो दोनों दोनों फटाफट. ಆಸಾ ಇತ್ತೆ ಬಾವ ಪಾಡ್ದಾನ. ಮೋನೆ ಕ್ಲೀನ್ ಆಗ್ಬಿಟ್ಟು, ಮೋನೆ ಕ್ಲೀನ್ ಆಗ್ಬಿಟ್ಟು. ಬಾಬು ದಾಗ ಒಂದು ಬಾಬು ದಾಗ. ಕೇಕ್ ವೇಸ್ಟ್ ಮಲ್ತಾನೆ ನೋಡ್ತಿ. ಖಾಲಿ ತಮಾಷೆಗೋಸ್ಕರ ಎಂಕುಲು ಮಲ್ತಾನೆ ಈತೆ. ಮಾತೆಲ್ಲ ಒಟ್ಟಿಗೆ ಉಲ್ಲತೆ, ಐಕೋಸ್ಕರ ಚೂರು ಇಪ್ಪಾಡ್ ತಮಾಷೆ ಬಂದು ಏಪಲ ಒಟ್ಟಿಗೆ ಸೇರ್ರ ಜೊತೆ, ಐಕೋಸ್ಕರ ಅಂಚ ಮಾತೆಲ್ಲ ಒಟ್ಟಿಗೆ ಇಪ್ಪನ ಖುಷಿಯೇ ಬೇತೆ ಅತೆ. ಅಂಚ ಅದು ನನ್ನ ಮನಸ್ಸು ರೆಡಿ ಆರುಂಡು. ಮನಸ್ಸಿಗೆ ಊರ್ದ ನಮನ ಸ್ಪೆಷಲ್ ಕೋರಿ ರೊಟ್ಟಿಲ, ಕೋರಿ ಸುಕ್ಕಲ, ಮೀನ್ ಫ್ರೈ ಎಲ್ಲ ಈತೆ ಹೆಚ್ಚದಲ್ಲ ಮಲ್ದಿಜ. ಬೊಕ್ಕ ದಾದ ಪಂಡ ದಾಲೆಜ್ಜಿ. ನನ್ನ ಬರ್ತಡೆ ಒಂಜಿ ಆಂಡ್ ಈ ಸರ್ತಿದ. ಮೊಕುಲೊಂಜಿ ಪಾಪ ಲೆಪ್ಪಿ ಕೂಡ್ಲೆ ಬತ್ತೇರೆ ಎಂಕ್ಲೆಗ, ಒಂಜಿ ಮಸ್ತ್ ಖುಷಿ ಆಂಡ್. ಅಂಚ ಮೂಲ್ ಕೇಕಿಂಗ್ ತಿನ್ನೊಂದುಲ್ಲೇರ್ ಮಾತ. Happy birthday. आज धोया नहीं हमें, चलेगा ना? अबे, कल बाबा ने सुदर्शन को दिया. ಬಾಬಾ ಕೊಡ್ಪು ಜನ ಒಂದೆಡೆ ಎರ್ದಿದ್ದೀನಿ ಬಾಬಾ. ಈಗ ನೀಗ ಹ್ಯಾಪಿ ಬರ್ಡೇ ಬಂದದ್ದು. ಆ ರಮ್ಯಾಗೆ ಎಲ್ಲ ಕೊಡ್ಲಿ ರಮ್ಯಾ. ಕೇಕ್ ಮಸ್ತ್ ಸಾಫ್ಟ್ ಉಂಟು. ಒಂದು ಏನಾಗ ಕೇಕ್ ಅಲ್ಲ, ಇಂದುಲ ice cake. Butter scotch. Butter scotch ಇದೆ. ये इनका फ्लेवर है. थोड़ा मुंह में लगाएगा ना आपका, थोड़ा अच्छा मेरे को मन कर रहा है, लगाओ थोड़ा. थोड़ा आपको लगाएगा. मेरे को लगाओ, लेकिन मैं आपको लगाएगा, आप मेरे को लगाना. नहीं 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 नहीं. देखो, कलर सेम है शर्ट का. हाँ, सेम है, सेम है. थोड़ा मुंह में लगा. पता है, अरे सुदर्शन को लगे, आपको लगा, ठीक है. थोड़ा खर्चा है, थोड़ा अंदर बाहर आना पड़ता है मुंह धोने से. नहीं लगा थोड़ा, मेरे को ऐसा लग रहा है कि लगाओ थोड़ा, मन कर रहा है. लगा था थोड़ा, फिर मौका नहीं मिलेगा. फिर मैं एक साल के बाद आएगा. एक ही बार मिलेगा. एक साल के बाद आएगा. ऐसे ही अब एक साल वेट करना आपका पड़ेगा. बर्थडे कभी है? आपको लगाएगा. थोड़ा लाइक बाबू ना आ गए बाबू. ಏನಲ್ಲ ಮೋನೆ ತಾಗ ಇದ್ದಾರಾ? हम्म. ಕೇಕ್ ಎಡ್ಡೆಗೆ. ಏ ಒನಸ ಕುಲ್ದಿನ ಹಾಲು ಬಾಬಾ. ಹಾ? हाँ, ಅಯ್ಯೋ ಅಯ್ಯೋ. खाओ खाओ. ಹೆಂಗ್ ಕೊಡ್ತೀರಲ್ಲ? ಸುದರ್ಶನ್ ಗಣದಿನ, ಸುದರ್ಶನ್ ಗೆಲೋ. ಏನು ತಿಂದೆ? ಅಯ್ಯೋ. ಸುದರ್ಶನ್ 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 ಸುಧಾಕರ್. ಅವೇನು ದೂರ ಓಡಿಕೊಂಡರು ಅಲ್ಲ. ಪಾಪ ಒಂಜಿ ಗಿಂಜೆ ಪ್ರೀತಿ ಮೋಕೆಡ್. ನಾನು नहीं नहीं, इधर आ. भाई और साला मांगता है ना. बैठो, आप लोग बैठो. फोटो. बैठो. ಫೋಟೋ. अभिजीत फोटोग्राफर, कैमरामैन. ಏರೆಗ್ಲ ಫೋಟೋಗ್ರಾಫರ್ ಬೋಡಿತ್ತೆಂಡ अभिजीत. ಕಮೆಂಟ್ ಬಂತು ಬಲ್ಲೆ. अभिजीत ಏನ ಸರ್ನೇಮ್? ಸರ್ನೇಮ್ ಏನ? ಪೂಜಾರಿ. ಅಭಿಷೇಕ್ ಪೂಜಾರಿ. ಅಭಿಷೇಕ್ ಪೂಜಾರಿ ಕಾಂಟ್ಯಾಕ್ಟ್ ಮಾಡ್ತಾರೆ. ಸುಖೇಶ್ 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 ಪಾಪ. ಅರೆ ವೇದಿನ. ಯಾವೇ ಸೆಲ್ಫಿ ದೆಪ್ಪಂಜಿ ನನ್ನ ಬಾಬು ಏರ್ ಪೋದೆ ಮೊಬೈಲ್ ನ ಬರ್ತದೆ ಅಭಿ ಬರ್ಪುಂಡ ಈಗ ಇದು ಬರ್ಪೂಜ ದೆಪ್ಪನೆ ಏನೇ ಕೊರಡು ಕೇಕಾ ಸೆಲ್ಫಿ ದೆಪ್ಪುಗ ಬಲೆ ಆ ಸಡೆ ಪೋ ಸುರೇಶ್ ವಾ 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 ಮುಕುಲ್ ರೆಡ್ ಜನ ವನಸು ಕುಲ್ದೇರು ಮೂಲ್ ರೆಡ್ ಜನ ವನಸು ಕುಲ್ದೇರು ಅಕ್ಷಿತನ ಮೇನ್ ಎಂಕ್ಲಿನ ಕೋರಿ ರೊಟ್ಟಿ ಕೋರಿ ಸುಕ್ಕ ಮೀನು ಒಲ್ಲೇರು ಇತ್ತ ಮಾತಾರ್ಲೆ ಬರ್ತಡೇದ ವೀಡಿಯೋನ ಬೊಕ್ಕ ಅಡೆಗೆ ಉಂತಾಯ ನೆಕ್ಸ್ಟ್ ವೀಡಿಯೋ ಮಲ್ಪರ ಆಯ್ಜೆಂಕ್ ಶೀತಲ ಮಸ್ತ್ ಶೀತ ಆದಿತ್ತೇನೆ ಬೊಕ್ಕ ಜ್ವರಲ ಇತ್ತೇನೆ ಅದ ಜ್ವರಲ ಇತ್ತೇನೆ ಅಂಚ ಅದೆಂಕ್ ಬೊಕ್ಕ ಮಂಡಪುರದ ನಾ ಒಂದಿತ್ತಂಡು ಅಂಚ ವೀಡಿಯೋ ಮಲ್ಪರ ಪೋಯ್ಜಾನೆ ವೀಡಿಯೋ ಮಲ್ಪರ ಪೋಯ್ಜಾನ ಜಿಯಾನಗ್ ರಿಮೋಟ್ ಕಂಟ್ರೋಲು ಹೆಲಿಕಾಪ್ಟರ್ ಕನದೇರು ಐನಿತ್ತೆ ಬುಡ್ರಗೆ ಇಲ್ಲಾಡ್ದು ಇಲ್ಲಾಡವು ಆಯ್ಜಿ ಕಂಡೋ ಕೊನೋದು ಬುಡಿಯರ್ ಅಲ್ಪ ಆಯ್ಜಿ ಐಕ್ಕೋಸ್ಕರ ಇತ್ತೆ ಮಾತ ಇದೇ ಬೈದ ಒಡೆ ಎಂಕಲ್ನ ತೋಡುಂಡು ಅಲ್ಪ ಬೈದ ಅಲ್ಪ ಅಲ್ಪ ಎಡ್ಡ ಜಾಗ ಉಂಡ ತೂದು ಬುಡ್ಕ ಪಂದು ಅನ್ನೆಲುಲ್ಲೇರು ಜಿಯಾನ್ಲ ಜಿಯಾನ್ಲ ಪೊಪ್ಪಲ ಅಮ್ಮನ ಅಕ್ಕಲ್ಲಲ್ಲೇರು ಪಿರಾಡು ಅಂಚ ಈನ ಶೀತ ನನಲ ಗುಣ ಆತಿಜಿ ನೀಲ ಶೀತ ಗುಣ ಆತಿಜಿ ಅಂಡಲ ಫನಿ ಫನಿ ಬರ್ಸ ಬರೊಂದು ಉಂಡು ಕೊಡೆ ಪಾತನ್ ರೇಟ್ ಆಪುಜಿ ಓ ಅವಲಂಜಿ ಕಟ್ಟದೆಂದು ಅಂಚ ಎಂಕುಲು ತೋಡುಗೊಂದು ಬತ್ತನೆ ಇತ್ತೆ ಇದೇ ಬತ್ತ ಕಂಡೋಗು ಅಂಚ ನನ್ನ ಶೀತ ಜ್ವರ ಆರ್ಲ ಯಾವು ದೇಪಂಡ ಚಪ್ಪೆ ಉಂದತೆ ನೀರತೆ ನೀರ್ತೈತೆ ಜಿಯನ್ನ ಗಲಾಟೆ ಅಂದುಂಡು ಜಿಯನ್ನ ಪೊಪ್ಪ ನೊಟ್ಟುಡು ಅಂದೆ ಒಂದು ಲೆಂಕ್ಲೆ ಇಲ್ಲದಾನೆ ಪೆತ್ತಲು ಅವ್ರು ಪಿರಾವಡೊಂಜಿ ಕಟ್ಟದೇರು ಬರ್ಸಪುರ ಬನ್ನಾಗ ಊರುಡಿಪ್ಪೋಡು ಖುಷಿ ಆಪುಂಡು ಇಂಚಪುರ ನೀರಿಡ ಪಾರಾಪುಂಡು ಕಂಡೊಡೆ ಬೊಕ್ಕ ಇಂಚಪುರ ಪಚ್ಚೆ ಪಚ್ಚೆನೆ ಇದೀಕ ತೋಜೊಂದು ಇಪ್ಪುಂಡು ಅವು ಖುಷಿ ಆಪುಂಡು ಮಾತ್ರ ನಮಕ್ ಎಂಕಂತ ಇಷ್ಟ ಆಪುಂಡು ಬೊಕ್ಕ ಜೋರು ಈ ಸರ್ತಿ ಬರ್ಸದಾಲ ಇಜ್ಜಿ ಇಜ್ಜಿನ ಪೂರ ನೆಟ್ಟ ನೀರು ಜಿಂಜುನು ಇಜ್ಜಿಂದ ನಿಕ್ಲೆ ನಾನಂಜಿ ಅಂದ ಐತ ಜಪದ ಜಿಯಾನಗ್ ಕಂಡೋಡ್ ನಡತ್ತದೆ ಗೊತ್ತುಜ್ಜಿ ಐಕ ನಡಪ ಒಂದುಲ್ಲೇರು ಅವನ ಚಪ್ಪಲ ಅವಲ ತಾಂಡು ಒಂದು ದೈತ ಏರೆ ಮಾತ ಗುರ್ತುಂಡು ಪನ್ಲೆ ಇಂಕ್ ಒಂದು ಕೇದಾಗೆ ಪನ್ಪೇರು ನಾಗ ನಾಗದೇವರೇ ಪೂರ ಒಂದು ದೀಪೇರು ಇಷ್ಟ ಒಂದು ಒಂಜಿ ಮಂಜೋಳ್ ಟೈಪ್ ಬರ್ಪುಂಡು ಮಾತ್ರ ನೆಟ್ ಪೂ ತೋಜೊಂದು ಇಜ್ಜೆಂಕ್ ಇಜ್ಜಿನ ತೋಜಪ್ಪದ್ವೆ ಒಂದು ಪೂರ ಕೇದಾಗೆದನದೆ ಒಂದು ಆಯ್ತಾ ಮಂಜೋಲಾಪುನು ನಾಗದೇವರೇ ಪೂರ ದೀಪೇರು ನೆಟ್ ಮಂಜೋಲ್ ಹಾಕನ ಎಂಕ್ ತೋಜೊಂದು ಇಜ್ಜಿ ಒಲ್ಪಲ ಉಂದುಲ ಒಂಜಿ ಬೇರೆ ದೀಪನ ಪೂ ಓ ಅಲ್ಪ ತೋಟ ತೋಜೊಂದು ಉಂಡತಿ ಇದೆ ಕಂಗದ ಪುರ ಅವು ಎಂಕಲ್ ಇತ್ತುಂಡು ಇತ್ತೆ ಮಾತ್ರ ಎಂಕಲ್ ಇಜ್ಜವು ಬೇತಾಕ್ಲೆಗ್ ಕೊರ್ತುಂಡು ದುಂಬಾಡ ತೋಟ ಹೋಗಿ ಎಂಕುಲು ಬರೋಂದಿಪ್ಪೇದ ಇತ್ತೆ ಇಜ್ಜಿ ಇಜ್ಜಿನ ತೋಟ ಬರ್ಪುನ್ ಪಂಡ ಸತಾಲಾಗ ಇತ್ತುಂಡು. ನೆಟ್ ತಾವರೆ ಉಂಡು ಈ ಕೆರೆಟ್ ತೊಜಪ್ಪವೆ ನಿಕ್ಲೆಗ್. ಮಸ್ತ್ ಉಂಡು ಮಾತ್ರ. ಅವು ಅವು ಅಲ್ಪದ ಇಲ್ಲದಾರ ಪಾಡ್ದನು ಒಂಜಿ ಪಾಡ್ದನದ ಅನ್ನಾರ್ ಮಸ್ತ್ ಆತನ ಇತ್ತೆ ತೂವಾರ್ಲ ಶೋಕ್ ತೋಜುಂಡು ಒಂತೆ ಮಲ್ಲ ಇತ್ತು ದೊಡ್ಡ ಕೆರೆ. ತಾವರೆಲ್ನ ತೀಯಾರ್ ನಿಕುಲು ಈ ತೋಡ್ಡೆ ಎಂಕುಲು ದುಂಬು ಗೊಬ್ಬೊಂದಿತ್ತ ಎಲ್ಲಿ ಅಪ್ಪುನಾಗ ಕುಂಟಾರ್ದಾರ ಇಡೆಗೆ ಬರೋದಿತ್ತು ನೆಟ ಕಲ್ಲಿಡು ಕುಲ್ಲುದು ಎಂಕುಲು ಕುಂಟಾರ್ದೇದೇನೆ ಇದೇ ಮುಟ್ಟ ನೀರು ಬರ್ಪುಂಡು ಬರ್ಸ ಜೋರು ನೀರು ಬತ್ತಂಡ ಮಿತ್ತು ಮುಟ್ಟ ನೀರು ಬರ್ಪುಂಡು. ಈ ಸರಿ ಬರ್ಸ ಅಂತ ಕಮ್ಮಿ ಆಯ್ತು ಅಂಚ ಅದು ನೀರ್ಲ ಇಜ್ಜಿ ಅಬೊಕ ನೀರ್ಲಾತ ಎಡ್ಡೆ ಇಜ್ಜಿ ದುಂಬು ಮಸ್ತ್ ಕ್ಲೀನ್ ಇತ್ತು ನೀರು ಪರತೊಂಪು ಒಂದುಂಡು ಇತ್ತೆ ಪೂರ ಮಾರ್ಗ ಪೂರ ಮಲ್ತಿ ಬೊಕ್ಕ ಇತ್ತ ಪೂರ ಅಡ್ಡ ಅಡ್ಡ ಅದು ಪಂಡ ಕ್ಲೀನ್ ಇಜ್ಜಿ ಆತು ನೀರು ನೀರ್ಲ ಇದು ಮಲ್ಪುನಾಗ ಇಜ್ಜಿತ್ತೆ ಎಂಕುಲು ಇಂಚಿ ಬರ್ಪುಲ್ಲ ಇಜ್ಜಿತ್ತೆ ಅಂಚ ಜಿಯಾನ ತೋಡ್ಡೆ ಬರೋದಿಲ್ಲ ಅಲ್ಪ ಗುಂಡುಂಡು ಬಾಬಾ ಅಲ್ಪ ಒಂಚೂರು ಗುಂಡುಂಡು ಪಂಡ ಮಸ್ತ್ ಗುಂಡಿದಾಲಿಜ್ಜಿ ಒಂತೇನೆ ಗುಂಡಿಪ್ಪುನು. ಏತೋ ಸರ್ತಿ ಈ ತೋ ಪಾಪುಡು ರಮ್ಯ ಬೂರ್ದಿಪ್ಪೋಲು ಯಾಂ ಬೂರ್ದಿಪ್ಪೆ ಆಶಾಲ ಬೂರ್ದೋಲು ಅಂಚ ಪಂಡ ನಿಕ್ ಏನಂತೀರಿ ಅವು ಒಂಜಿ ಒಂದು ಕಟ್ಟುವೆರತ್ತೆ ಕೋಲು ಕೈ ಪತ್ತೊಂಪಾರ ಅವು ಕಟ್ಟದಿತ್ತೆ ರಾಂಡಲ ಅವು ಗಟ್ಟಿ ಉಂತುಜಿ ಅಂಚ ಖಾಲಿ ಇಂಚೆನೆ ಪೋಡ ಆಪುಂಡು. ಮೋಲ್ ರಮ್ಯ ಎಲ್ಲಿಯ ಬಾಲೆ ಇತ್ತಲ್ಲ ಅಪ್ಪಗ ಅಲ್ಲಿನ ಕೊನ ತಟೊಂಬ್ ಪೋನಾಗ ಎಲ್ಲ ಎಲ್ಲಿ ಎತ್ತೈತೆ ಅಲ್ಲಿನ ತಟೊಂಬ್ ಪೋನಾಗ ಅಲ್ಲೆಲ್ಲ ಒಟ್ಟಿಗೆನೆ ಬೂರ್ದುನು ಬೂರ್ದು ದಾಲ ಲಕ್ಕದ ಅಲ್ಲೇನು ದಿರ್ತೆ ದಿರ್ತದ ತೂಯ ದಾಲ ಆದಿತ್ತಿಜಿ ಬೊಕ್ಕ ಪಂಡಲೆಗೆ ಅಮ್ಮಡ ನಿಮ್ ಪನೊಡ್ಚಿಂದು ಬೂರ್ದುನ ಹೆಂಗ್ ಸರಿ ನೆನಪುಂಡು ಅವು ಪೂರ ಅಂಚ ಪಾಪದಡೆ ಬನ್ನಾಗ ಅಲ್ಲೇನು ತಿರ್ತುವಾರ್ದು ನೆನಪುಂಡು. ಎಂಕುಲು ಎಲ್ಲಿ ನಿತ್ತ ಅಲೆ ಮಾತ್ರ ಎಲ್ಲಿ ಪುನ ಮಸ್ತ್ ಹಠ ಅಲೆಗ್ ತಟ್ಟೊಂದೇ ಪೋಡು ಅಲ್ಪ ಪೋಪುಂಡಲ್ಲ ಅಲ್ಲೇನು ತಟ್ಟೊಂದೇ ಪೋಡು ಅಂಚ ಅಂಚ ಅಲ್ಲೇನು ತಟ್ಟೊಂದು ಬರ್ಪುನ ಕೆಲ್ಸೋಡಿ ಅಲ್ಲ ಅಲ್ಲ ಒಟ್ಟಿಗೆ ತೋಡ್ಡಿತ್ತ ಅಂಚ ಓ ಅಲ್ಪದ ಎಂಕಲ್ನ ತೋಟ ಇತ್ತು ಅವು ತೋಟ ಬೊಕ್ಕ ಓ ಅಲ್ಪ ಪೂರ ಎಲ್ಲಿ ಕಂಗದ ಪೂರ ಇತ್ತನದು ಅವು ಎಂಕಲ್ ನಾನು ಇತ್ತೇನು ಪಂಡ ಎಂಕಲ್ನ ಮಂಡ ಎನ್ನ ಪೊಪ್ಪನ ಅವು is ಪೂರ ಕೊರಿಯ ದೇತಕ್ಲೆಗ್ ಅಂಚ ಅದು ಅಂಚದಿತ್ತ ಇಂಚಿ ಬರ್ಪ ಇಂಟ್ರೆಸ್ಟ್ ಇಜ್ಜಿ ಇನ್ನು ಮಕ್ಕಳು ಜಿ ಅನ್ನ ಪಪ್ಪಾಗಲ ಅನ್ನಾಗಲ ಇಂಚಿ ತಿರ್ಗೊಂಬರ್ರ ಮನಸ್ಸಾಣ ಅಂಚ ಎಂಕ್ಲೆಲ್ನಲ್ಲೇ ತಾತ್ತೀರ ಇದಕ್ಕೋಸ್ಕರ ಬರ್ತಾನೆ ಎಂಕುಲು. ನಾನು ಕಂಡೋಡು ನಡಪ ಒಂದುಲ್ಲೇರು ಫಸ್ಟ್ ಜಪ್ಪರ ಕೇಂಜೆ ಇತ್ತ ಖುಷಿ ಆಪುಂಡ ಇಕ ಕೈ ಪತ್ತು ನಡಪ ಒಂದುಲ್ಲೇರಾರು. ನಿಕುಲು ಅಲ್ಪನೆ ಬಿಡತ್ಲೆ ಮಿತ್ತು ಎಂಕ್ಲೆನ ಪೂರ ಇಡ ಮುಟ್ಟಲವ ಇದ್ದೆ ಆ ಎಂಕುಲ ಒಂಜಿ ಓಡೆ ಪೋಂಡಲ್ಲ ಎಂಕ್ಲೆನ ಬೆರಿ ಉಡುಪುಜೆ ಅಂಚ. ಡ್ಯಾನ್ಸ್ ಮಲ್ಪ್ಲೆ ಎಂಕುಲು ತೋಟದ ಅಡೆ ಮುಟ್ಟ ಪೋಯ ಅಲ್ಪ ಮುಳ್ಳು ಪೂರ ಉಂಡು ಕೆಸಾರ್ ಪೂರ ಮಸ್ತ್ ಉಂಡಲ್ಪ ಜಿಯಾನ ಒಂತೆ ವಿಡಿಯೋ ಫೋಟೋ ಪೂರ ದೆತ್ತದು ಇತ್ತೆ ಬತ್ತೇನೆ ಪಿದಾಡ್ನಿ ಎಂಕುಲು ಇಲ್ಲಾಗ. ಯಾನ್ ಸ್ಟಿಕ್ಕರ್ಲ ದೀತಿಜಿ, ಸ್ಟಿಕ್ಕರ್ ದೀತನಲ ಪೋತುಂಡು. ಅಮ್ಮ ತಿಮಾರ ಪೆಜ್ಜು ಅಂದುಲ್ಲೇರು. ಜೋಕುಲೆಗ್ ತಿಮಾರೆದ ರಸ ಕೊರೊಡಿಗೆ ಎಡ್ಡೆ. ಏನೇ ಕಮ್ಮ ಎಡ್ಡವು ತಿಮರದ ರಸ, ತಿಮರದ ರಸ ಜೋಕುಲೆಗ್. ಪುರಿಕ್ ತಿಮರ ಜೋಕುಲೆಗ್ ಬಂಜಿ ಬಂಜಿ ಬೇನೆದಪ್ಪ ಪೂರ ಪುರಿಯಿಂದ ಆದಿಪ್ಪುನತೆ. ಅಪ್ಪಗ ಐನು ಕೊರೊಡಿಗೆ ತಿಮರೆ ಐತ ರಸ ಕೊರೊಡು. ಬೊಕ್ಕ ಜೋಕ್ಲೆ ಪಾತೆರ್ರಲ್ಲತೆ, ಜೋಕ್ಲೆ ಪಾತೆರ್ರ ಪೂರ ಇಪ್ಪುನ ಪಂಡ ಜೋಕುಲು ಪಾತೆರ್ರ ಕಲ್ಪತೆ. ಅಪಗಲ ಜೋಕುಲು ಪಾತೆರ್ರ ಕಲ್ಪುನಾಗ ಇನ್ ಕೊರೊಡಿಗೆ ತಿಮರೆದ ರಸ ಎಡ್ಡೆ ಪನ್ಪೇರು. ಅಂಚ ಜಿಯಾನಗ ಎಲ್ಲಿಯಪ್ಪುನ ಕೊರ್ಪೇದುಂಡು ತಿಮಾರೆ ಬಜೆ ತಿನಾರಿ ಪೂರ ಕೊರೊಂದಿತ್ತೇರು. ಏನ ಮೋನೆನೆ ಚೇಂಜ್ ಆದ್ ಪೋತುಂಡು ಶೀತೊಟ್ಟು. ಜಿಯನ್ನ ಪೊಪ್ಪ ದೆಂಜಿ ದೆಂಜಿ ಉಂಡು ಪಂದೆಂಕ್ಲೆ ಸುಲ್ಲು ಅಂದಲೆತ್ತನೆ. ಅವು ತೂವರ ಪೋಂಡವು ಕಪ್ಪೆಗೆ. ತೋಟೋ ಪೋದು ಬತ್ತ, ತೋಟೋ ಪೋದು ಬತ್ತ ಅಂತ ಖುಷಿ ಅಂಡ್ ತೋಟೋ ಪೋದು ಇಡೀ ಅಂಗಿ ಪೂರ ಚಂದ ಅಂಡ್. ಆ ಫ್ರೆಂಡ್ಸ್, ಇಂಥ ವಿಡಿಯೋ ನಾನು ಇಡೆಗೆ ಏನು ಮಲ್ಪೆ. ನೆಕ್ಸ್ಟ್ ವಿಡಿಯೋ ನಿಕ್ಲೆ ತಿಕ್ಕುವೆ. ಒಂಜಿ ವೇಳೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ.